ಒಂದು ಪ್ರೆಸ್ ಮೀಟ್ ದೀತ ಬೈದಿನ ಮಾತ ಪತ್ರಕರ್ತರಿಗಿಲ್ಲ ಮಾಧ್ಯಮ ಮಿತ್ರರಿಗಿಲ್ಲ ಧನ್ಯವಾದ ನಿಖಲೊಂದು ಅಮೂಲ್ಯವಾಗಿ ಸಮಯ ನನಗೆ ಕೊಡೋದು ಕೊರಿಯದಿನಿ అయితే ನಮ್ಮ ಮೊದಲಿನ ಉದ್ದೇಶದ ಬಂದು ಎರಡು ಫೋಲ್ಡ್ ಉಂಟು ಇಂಚಿನ ಉದ್ದೇಶ ಅಂದು ಬಂದಿನ ಒಂದು ಯಾವ್ದು ಜನಗಳಿಗೆ ಇಂಚಿನ ಕಾಂಪಿಟೇಷನ್ಸ್ ನಡತ್ವ ಪಂಪಿನ ಗುರ್ತಿಸಿ ನಡತ್ತಿಂದಲ್ಲ ಐಕ್ ಎಂಚ ನಮ್ಮ ಈ ಸ್ಪರ್ಧೆಗೆ ಭಾಗವಹಿಸನು ಎಂಚ ಎದುರು ಹೋಪಿನಿ ಪಂಪಿನ ಅಂಚಿನ ಪ್ರಶ್ನೆಲ್ಲ ಒಪ್ಕೊಂಡು ಸೊ ಈ ಪ್ರಶ್ನೆಗೆ ಉತ್ತರ ಆದ ಕೊರಿಯರನೆ ಕೊಂಚ ಸಾಕ್ಷಿಯಾದ ನಮ್ಮ ಎದುರು ಬಂದವರಾದಕೊಂಡ ನಮ್ಮ ಕುಶೇಖರದ ನಿವಾಸಿ ರಕ್ಷಿತರ ವಂಚನೆ ಅಲ್ಪ ಲಾಸ್ಟ್ ಗುಜರ್ ಅಶ್ವಿನ್ ಮುಖನ ಮೊಟ್ಟದ ಮಗೇನಿಂಚಿನ ಋಷಭರಾವ್ ಇಂಟರ್ನ್ಯಾಷನಲ್ ಲೆವೆಲ್ ಅರ್ನೊಂಜಿ ಕ್ರೌನ್ ಅಂತ ತೊಂಬೈದೇರಿ ದಟ್ ಇಸ್ ಹಿ ಡಿಕ್ಲೇರ್ ಆಸ್ ದ ಪ್ರಿನ್ಸ್ ಇಂಟರ್ನ್ಯಾಷನಲ್ ಲೆವೆಲ್ ಮಲ್ದೇರಿ ನಮ್ಮ ಮಸ್ತ್ ಕಡೆಟ್ ಮುಲ್ಪ ರ್ಯಾಂಕ್ ವರ್ಕ್ಸ್ ಮುಲ್ಪ ಐತೆ ಪ್ರತಿಯೊಂದು ಲೆವೆಲ್ ಎಲ್ಲ ನಮ್ಮ ಎಂಚ ಅಚೀವ್ ಮಾಡ್ಕೊಂಡು ಪಂಪಿನ ಅಂಚಿನ ಕ್ವಶನ್ಸ್ ಮಸ್ತ್ ಜನ ಕೂತ್ಕೊಂಡು ಸೊ ನಿಕ್ ಆನ್ಸರ್ ಅದು ಮುಲ್ಪ ಫ್ಯಾಷನ್ ರನ್ವೇಡ್ ಮೇರೆ ವಿನ್ನರ್ ಆದ ಐದು ಪಕ್ಕ ನ್ಯಾಷನಲ್ ಲೆವೆಲ್ ವಿಚ್ ವಾಸ್ ಹೆಲ್ಡ್ ಇನ್ ಗೋವಾ ನ್ಯಾಷನಲ್ ಲೆವೆಲ್ ಯಾತ ಸ್ಟೇಟ್ಸ್ ಯಾತ ಕಾಂಪಿಟೇಟರ್ಸ್ ನಾವು ಬಂದಿದ್ದೇವೆ ಸೊ ಅಕಲ್ನ ಎದುರ್ಲ ನಮ್ಮ ಊರದವ್ರಿಗೆ ಏನಿ ಫ್ಯಾಷನ್ ವಾಕ್ ಮಲ್ತದೆ ಅದನ್ನ ಟ್ಯಾಲೆಂಟ್ ಅಂತ ಆಪ್ಟಿಟ್ಯೂಡ್ ಟೆಸ್ಟ್ ಮಲ್ಪ ಅದನ್ನ ಸೆಲ್ಫ್ ಕಾನ್ಫಿಡೆನ್ಸ್ ದಾದುಂಡು ಅವು ತೋಜಾರುಂಡು ಅದನ್ನ ಒಂದು ವಾಕ್ ದಾದುಂಡು ಅವು ತೋಜಾರುಂಡು ಐದೊಟ್ಟಿಗೆ ಅದನ್ನ ಟ್ಯಾಲೆಂಟ್ ದಾದುಂಡು ಅವನ್ನ ತೋಜಾರುಂಡು ಸೊ ಈ ಮಾತ ವಿಷಯ ಎಲ್ಲ ಪ್ರಿಪೇರ್ ಆದ ಅಡೆ ಪೋಡಾಕೊಂಡು ಈ ನ್ಯಾಷನಲ್ ಲೆವೆಲ್ ವಿನ್ ಆಪಿನ ಪಂಪಿನ ನಂಗೆ ಬಾರಿ ಮಲ್ಲ ಖುಷಿ ಇತ್ತು ನಮ್ಮ ಇದು ಜನತ ಟೀಮ್ ದಾದವುಲ್ಲ ನಮ್ಮ ಪೂರ ಬಾರಿ ಪ್ರಿಪೇರ್ ಮಾಡ್ತದೆ ನ್ಯಾಷನಲ್ ಲೆವೆಲ್ ಹೋದಿದ್ದ ನ್ಯಾಷನಲ್ ಲೆವೆಲ್ ವಿನ್ ಆಗಿ ಬಾರಿ ಮಲ್ಲ ಖುಷಿ ಆಗಿತ್ತು ನಂಗೆ ಐದು ಪಕ್ಕ ಮಲ್ಲ ರೆಸ್ಪಾನ್ಸಿಬಿಲಿಟಿ ಶುಕೊಂಡವ್ರು ನ್ಯಾಷನಲ್ ಲೆವೆಲ್ ವಿನ್ ಆಗಿನಕ್ಕೂ ನಾನು ಇಂಟರ್ನ್ಯಾಷನಲ್ ಲೆವೆಲ್ ಹೋದ ಇಂಟರ್ನ್ಯಾಷನಲ್ ಲೆವೆಲ್ ಸೆಲೆಕ್ಟ್ ಆಗಿಬೇಕು ಐದು ಜಾತ್ ಸ್ಟೇಟ್ಸ್ ವಿನ್ ಆಗಿನ ಬಾರಿ ಬಂದೆ ಅಂತ ನಂಗೆ ಅಲ್ಪದಿತ್ತು ಇಂಟರ್ನ್ಯಾಷನಲ್ ಬೇರೆ ಬೇರೆ ಕಂಟ್ರೀಸ್ ಬರ್ತಾರೆ ಅಕ್ಲ ಟ್ಯಾಲೆಂಟ್ಸ್ ಅಕ್ಲ ಫ್ಯಾಷನ್ ವಾಕ್ಸ್ ಬರ್ಕೊಂಡು ಬರ್ತಾರೆ ಸೊ ಐದು ಪ್ರಿಪೇರ್ ಆಗಿನ ಚುನಾವಣೆ ಬಾರಿ ಮಲ್ಲ ಟಾಸ್ಕ್ ಇತ್ತು ಅಗೇನ್ ಈ ಟೀಮ್ ಕಂಪ್ಲೀಟ್ ಆದ ಐಕ್ ಕೊರೋನಾ ಅಂಡ್ ನಮ್ಮ ನ್ಯಾಷನಲ್ ಡೈರೆಕ್ಟರ್ ಆಯ್ನ ಯಶಸ್ವಿನಿ ಒಳ್ಳೆಯದು ಆರು ಪ್ರೀವಿಯಸ್ ಇಯರ್ ಟೀನ್ ಅದೇ ಟೀಮ್ ಮಿಸ್ ವರ್ಲ್ಡ್ ಟೀನ್ ಆಯ್ನಾರು ಈ ವರ್ಷದ ನಂಗೆ ನ್ಯಾಷನಲ್ ಡೈರೆಕ್ಟರ್ ಆಗುತ್ತದೆ ಎಂಚು ಕೂಪಿನಿ ಅಡೆಗೆ ಅಲ್ಲಿ ಹೆಚ್ಚಿನ ಪ್ರೊಸೀಜರ್ಸ್ ಉಂಟವೆ ದಾದ ಮಲ್ಪ ಆ ರೀತಿ ಮೇಲೆ ಪ್ರಿಪೇರ್ ಮಾಡ್ಬೇಕು ಹೆಂಚಿನ ಮಾರ್ಗದರ್ಶನ ನನಗೆ ಈ ಸ್ವಲ್ಪ ನ್ಯಾಷನಲ್ ಡೈರೆಕ್ಟರ್ ಆಯ್ನ ಹೆಂಚಿನ ಯಶಸ್ವಿನಿ ನನಗೆ ಗೊತ್ತೇವೆ ಆಯ್ತು ಒಟ್ಟಿಗೆ ನನ್ನ ಟ್ಯಾಲೆಂಟ್ ವೈಸ್ ರೆಡಿ ಮಾಡ್ತಾರೆ ನನಗೆ ನವೀನಿದ್ದೇವೆ 4 ವರ್ಷದ ನವೀನ್ ಆರ್ಟಿಸ್ಟ್ ಡಾನ್ಸ್ ಸ್ಟುಡಿಯೋಗೂ ರಿಷಬ್ ಸ್ಟೂಡೆಂಟ್ ಆದ ಬಂದಿದ್ದೇವೆ ಸೊ ಅದನ್ನ ಒಟ್ಟಿಗೆ ಬರಗಿದೆ ಸೊ ಟ್ಯಾಲೆಂಟ್ ರೌಂಡ್ ಅದೊಂದು ಐದು ನನಗೆ ಟೆನ್ಷನ್ ಇತ್ತು ಜಾಪಂಡ ಆರು ರೆಡಿ ಮಾಡಿದ್ದೇವೆ ಈ ಸರ್ತಿ ಇಂಟರ್ನ್ಯಾಷನಲ್ ಖಾಲಿ ಡಾನ್ಸ್ ಒಟ್ಟಿಗೆ ಮ್ಯಾಜಿಕಲ್ ಮಲ್ಪು ನಂಚಿನ ಒಂಜಿ ವ್ಯವಸ್ಥೆ ನನಗೆ ನವೀನ್ ಬಂದಿದ್ದೇವೆ ಅಂಡ್ ವೆರಿ ಇಂಟೀಗ್ರಲ್ ಪಾರ್ಟ್ ಇತ್ತೆ ಆತ ರೌಂಡ್ಸ್ ಆತ ಕಾಸ್ಟ್ಯೂಮ್ಸ್ ಕೊಡು ಆತ ಸ್ಟೈಲಿಶ್ ಆದ ಇದೇ ಇವ್ರು ದಕ್ಕಲೇರ್ದು ನಮ್ಮೊಂದು ಸ್ಟ್ಯಾಂಡ್ ಔಟ್ ಆಗೋಡು ಪನ್ನಾಗ ಆತ ವಿಭಿನ್ನವಾಗಿ ನಂಚಿನ ಆತ ಈವೆಂಟ್ಸ್ ಲೆಕ್ಕ ನಮಗೆ 7 ದಿನ ಉಲ್ಲ ಮಾಡಿ 7 ದಿನ ಒಂದು ಇವೆಂಟ್ ಉಂಟು ಆ ಇವೆಂಟ್ಗೆ 7 ಬೇರೆ ಬೇರೆ ರೀತಿಯ ಕಾಸ್ಟ್ಯೂಮ್ಸ್ ರೆಡಿ ಮಾಡ್ಕೊಂಡ ವರ್ಷ ಆಚಾರ್ಯ ಸೊ ರೆಡಿ ಮಾಡ್ತೀನಿ ನಂಚಿನ ಕಾಸ್ಟ್ಯೂಮ್ಸ್ ಶಿ ಆಲ್ಸೋ ವರ್ಕ್ ಫಾರ್ ನಮ್ಮ ಸಿನಿಮಾ ಒಟ್ಟಿಗೆ ಮಾತ್ರ ನಮ್ಮ 3 ಜನ ನವೀನ್ ಭಯ ಆವಡೆ ವರ್ಷ ಆವಡೆ ಜ್ಞಾನ ಆವಡೆ ನಮ್ಮ ಸಿನಿಮಾದ ಕೊರಿಯೋಗ್ರಾಫಿ ಯಾರು ಮಾಡ್ತಾನೆ ಡಾನ್ಸ್ ಸೆಟಪ್ ಡಾನ್ಸ್ ಕಾಸ್ಟ್ಯೂಮ್ಸ್ ಮೇರ್ ಮಾಡ್ತಾರೆ ಅಂಚನೆ ಎದುರು ಪವನ್ ಕುಲೋಂದರೆ ಹಿ ಟೇಕ್ಸ್ ಅಪ್ ದ ಇನ್ಚಾರ್ಜ್ ಆಫ್ ಆಲ್ ದ ಸೆಟ್ ಇಂಚಿನ ಸೆಟ್ ಬೋರ್ಡು ನಮ್ಮ ಮಲ್ಪದ ಸೆಟ್ ಎಲ್ಲ ಪಟ್ಟೋಗ್ಬೋದಿತ್ತ ಖಾಲಿ ನಮ್ಮ ಪೋಯಿನಿ ಮಾತ್ರ ನಮ್ಮ ಕಾಸ್ಟ್ಯೂಮ್ಸ್ ಪೋಯಿನಿ ಮಾತ್ರ ನಮ್ಮ ಸೆಟಪ್ ಮಲ್ಪಬೋದಿತ್ತ ಬಟ್ ಈ ಸೆಟಪ್ ಮಲ್ತಾರೆ ಒಂದು ಬೇರೆ ರೀತಿಯ ವ್ಯವಸ್ಥೆ ಬೋಡಿತ್ತು ನಂಗೆ ಈ ಸೆಟಪ್ ನಂಗೆ ಫ್ಲೈಟ್ ಮಲ ಐಟಮ್ ಇಂಚ ಪಟ್ಟೋಗ್ಬೋದಿನಿ ಐದು ನಂಗೆ ವಿಭಿನ್ನ ಅಲ್ಪಕ್ಕಲು ಒಂದು ಸೊ 6 ಸೆಟಪ್ ಮಾತ್ರ ಇತಿದೆಲ್ಲ ಉಂಟು ಪೂರಕ್ಕೊಂದು ವೆಲ್ ಬ್ರೋಡ್ ಐಟ್ ನೆಟ್ ಫಿಟ್ ಮಲ್ಪು ಲೆಕ್ಕ ನಮ್ಮ ಪೂರ ಅಲ್ಪ ಸ್ಕ್ರೂ ಡ್ರೈವರ್ ಅವನು ಪೂರ ಬಾರ್ದು ಅಲ್ಪ ಫಿಟ್ ಮಲ್ಪು ಲೆಕ್ಕ ನನಗೆ ವ್ಯವಸ್ಥೆ ಮಾಡ್ಕೊಂಡು ನಾವು ವಿಪಿನ್ ಸೊ ಇದು ಜನತ ಸಪೋರ್ಟೆಡ್ ನಮ್ಮ ಈ ಸರ್ತಿ ರಿಷಬ್ ತಗೋಬಹುದು ಫೈನಲಿ ರಿಷಬ್ನ ಕಾನ್ಫಿಡೆನ್ಸ್ ಕೂಡ ನಮ್ಮ ಡ್ರೆಸ್ ಮಲ್ಪಾವ ಅಲ್ಪ ಕೊರಿಯೋಗ್ರಾಫಿ ಮಲ್ಪಾವೆ ಪೂರ ಉಂಟು ಒಟ್ಟಿಗೆ ರಿಷಬ್ನ ಕಾನ್ಫಿಡೆನ್ಸ್ ದಾದ ನಾನು ಆಪ್ಟಿಟ್ಯೂಡ್ ಟೆಸ್ಟ್ ದಾದ ನೈಟ್ ನಂಗೆ ದಾದ ಭಾಗ್ಯ ಅದು ಲೈಕ್ ಒಂದು ಪಾಸ್ ಇರ್ಬೇರಿ ಇಂಟರ್ವ್ಯೂ ಮಾಡ್ಬೇರಿ ಸೊ ಮುಟ್ಟು ನಂಗೆ ಪನಿಯದ ಆದುಕೊಂಡ ಎತ್ತೋ ಪೇರೆಂಟ್ಸ್ ನಕ್ಲಿಗೆ ಅದು ಒಂಜಿ ಇಂಚಿನ ಕಾಂಪಿಟೇಷನ್ ನಮ್ಮ ಜೋಕ್ಲಲ್ಲಿ ಎತ್ತೋ ಕೊಡು
ಬಟ್ ಅವೆನ್ ಲೆತೊಂಪು ಏರ ಎಂಚ ಲೆತೊಂಪು ಪಿನ ಈಗ ದಾದ ತಯಾರಿ ಮಲ್ಪುನ ಪನ್ಪಿನ ಎಂಚಿನ ಕ್ವಶನ್ ಎಫ್ಟ್ ಹೋಗ್ಕೊಂಡು ಐಕ್ ಆನ್ಸರ್ ಆದ ಇಂತ ಜನ ನಮ್ಮ ಕುಲೊಂದ ಆಲ್ ಥ್ಯಾಂಕ್ಸ್ ಟು ರಕ್ಷಿತನ ದಯಪಂಡ ಒಪ್ಪಮನಕ್ಕೆ ಒಂದು ಸಪೋರ್ಟ್ ಉಪ್ಪನ ರಾಮ ಮಲ್ಪರಾಜಿ ಸಾಧಾರಣ ಖರ್ಚಾತು ರಕ್ಷಿತನಲ್ಲಿ ಬಟ್ ದೆನ್ ಹಿ ವಾಸ್ ದೇರ್ ನಂಗೆ ಏನು ಮಗನೊಂದು ಇಡಮಟೆ ಏನು ಎತ್ತ ಅವ್ರು ಮಲ್ಪಿನ ಜಾರಿಗೆ ಇರ್ತದೆ ಆ ಛಲತೆ ರಟ್ಟಿದಂತ ಅಶ್ವಿನಿ ಕನ್ನಡ ರಕ್ಷಿತ ಕನ್ನಡ ಛಲಟೆ ನಮ್ಮ ಪೂರ ಒಟ್ಟಿಗೆ ಸೇರಿಯ ಆ್ಯಂಡ್ ಯಶಸ್ವಿನಿ ಇರ್ತಾರೆ ನಮ್ಮ ಒಟ್ಟಿಗೆ ಆರು ಪೂರ್ದಿರ್ತಾರೆ ಆರು ಥೈಲ್ಯಾಂಡ್ ಫೈನಲೈಸ್ ಆದಿರ್ತೀನಿ ಸೊ ಅದನ್ನ ಫೈನಲ್ ಆದಿದ್ದೀನಿ ಥೈಲ್ಯಾಂಡ್ ಸೊ ಇಂಟರ್ನ್ಯಾಷನಲ್ ಇಂಚ ಭೂಪಿನ ಪಂಪಿನ ಆನ್ಸರ್ ಯಶಸ್ವಿನಿ ನಮ್ಮ ಒಟ್ಟಿಗೆ ಸೊ ಫರ್ದರ್ ರಕ್ಷಣಾ ಮಾಧ್ಯಮ ಮಿತ್ರರಿಗೆ ನಮಸ್ಕಾರ. ಸೊ ನಾನು ಬರ್ಪಣೆ ಮತ್ತು ರಾಹುಲ್ ಪಂತೇರು ಜಾಸ್ತಿ ಅಲ್ಲ ಪಂಡ್ರೇಜಿ. ಸೊ ನಮ್ಮ ಕಡೆ ಮೈನ್ ಪಂಡ ಒಂಜಿ ನಮ್ಮ ಇಂಡಿಯಾಡ್ ಪಂಡ ಇಂಡಿಯಾಡ್ ನಮ್ಮ ಮನಸ್ಥಿತಿ ಎಂಚೆಪ್ಪುನು ಅಥವಾ ಫಾರಿನ್ ಕಂಟ್ರೀಸ್ ಜೋಕ್ಲಿನ ಮನಸ್ಥಿತಿ ಅವಳ ಪೇರೆಂಟ್ಸ್ನ ಮನಸ್ಥಿತಿ ಅವಳು ಎಂಚಾದ ಪಂಡ ನಮಗೆ ಗೊತ್ತಾಂಡು. ಸೊ ನಮ್ಮ ದಾದ ಪಂಡ ಜಾಸ್ತಿ ಆದ ನಮ್ಮ ನಮ್ಗೆ ಗೊತ್ತಾಗ್ತದೆ ಎಂಚ ಪಂಡ ಮಾತಾ ನಮ್ಮ ಕ್ಷೇತ್ರ ಎಲ್ಲ ಸಾಧನೆ ಮಾಡ್ತಾರೆ ನಮಗೂ ಟ್ಯಾಲೆಂಟ್ ಇತ್ತಿಂದ ಒಂದು ಸಪೋರ್ಟ್ ಇತ್ತಿಂದ ಮಾಡ್ತಾರೆ ಸಾಧ್ಯತೆ ಉಂಟು. ಸೊ ಯಾಂಗಾದ ಓದು ಬರಲ್ಲ ಬೋರ್ಡ್ ಜೋಕ್ಲೆಗ್ ಅಂಡ್ ಐತೊಟ್ಟಿಗೆ ನಮಕ್ ಜೋಕ್ಲ ಡೇಪುನಂಚಿನ ಒಂದು ಪ್ರತಿಭೆ ನಮ್ಮ ಗುರುತಾದ ನಮ್ಮಲ್ಲ ಪೇರೆಂಟ್ಸ್ ಅವಳು ಯಾನ್ ಪೇರೆಂಟ್ಸ್ ಮಾತ್ರ ಸೈಕಲ್ ಸ್ಕೂಲ್ ಇರುತ್ತೆ ಲೂಟ್ ಸೆಂಟ್ರಲ್ ಸ್ಕೂಲ್ ಉಪ್ಪೆ ಅಲ್ಪದ ಪ್ರಿನ್ಸಿಪಾಲ್ ಅಲ್ಪದ ಸ್ಟಾಫ್ ನಮಗೆ ಮಸ್ತ್ ಸಪೋರ್ಟ್ ಮಾಡ್ತಂದು ಬೇರೆ. ಸೊ ರಜೆ ಅವಳು ಬೇತೆ ನಮಕ್ ಎಕ್ಸ್ಟ್ರಾ ಕ್ಲಾಸಸ್ ಪೂರ ಬೋಡಿತ್ತು ನಮಗೆ ಕೊಡೋದು ಬೇರೆ. ಸೊ ಅಂಚನೆಂಬೆ ಇತ್ತೆ ಆಲ್ರೆಡಿ ಮೂಜಿ ಫಿಲ್ಮ್ ಬೊಕ ತುಳು ಕನ್ನಡ ಸೀರಿಯಲ್ ಮತ್ತೊಂದು. ಸೊ ಐಕ್ ಪೂರ ಬೋಡಾನಾಗ ನಮಗೆ ಮಾತ್ರ ಸಪೋರ್ಟ್ ಮಾಡಿದ್ರು. ಸೊ ನಾ ಯಾನು ಪನ್ಪನದ ಪಂಡ ನಮ್ಮ ಮಾತ್ರ ಟೀಮ್ ವರ್ಕ್ ನಮ್ಮ. ಸೊ ರಾಹುಲ್ ಪನ್ಲಕ್ಕನೆ ನಮ್ಮ ನವೀನೇರು 4 ವರ್ಷದಿಂಚಿ ಆಯ್ಕೆ ಟ್ರೈನ್ ಮಾಡ್ತಂದುಲೇರು. ಸೊ ರಾಹುಲ್ ಕೂಡ ನಮ್ಮ ನೇಬರ್ ಆಚೆ ಹೇಳ್ತಾರ ఆయన ಎಲ್ಲೆಡ್ಲ ತಗೊಂಡುಲೇರು ఆయన ಒಂದು ಟ್ಯಾಲೆಂಟ್ ಅವಾರ್ಡ್ ఆయన ಒಂದು ಅಪರ್ಚುನಿಟೀಸ್ ಕೊಡೊಂದುಲೇರು. ಸೊ ವರ್ಷ ನಮ್ಮೊಟ್ಟಿಗೆ ಉಳ್ಳೇರು ಆರದಾದ ಪಂಡ ಆ ಸ್ಟೈಲಿಶ್ ಆದ ತೋಜೋಡು ಎಂಚ ತೋಜೋಡು ಪಂಡ ಮಸ್ತ್ ಒಂದು ಮೂಜಿನ ನಮಗೊಂದು ನ್ಯಾಷನಲ್ ಲೆವೆಲ್ ಪಾರ್ಟಿಸಿಪೇಟ್ ಮಲ್ಪನಾಗನೇ ಒಂದು ಆತ್ ಟೆನ್ಷನ್ ಇತ್ತು ಎಂಚ ಅಂದೇನು ಮಲ್ಪನಿ ಪಂಡ ನ್ಯಾಷನಲ್ ಲೆವೆಲ್ಗೆ ಮಲ್ತದ್ದು ನಮ್ಮ ಪೂರ ಒಂದು ನಮಗೆ ಎಕ್ಸ್ಪೀರಿಯನ್ಸ್ ಆಗ್ಬೇಕ. ಇಂಟರ್ನ್ಯಾಷನಲ್ ಲೆವೆಲ್ ಮೆನಿ ಕಂಟ್ರೀಸ್ ಒಂದು 22 ಕಂಟ್ರೀಸ್ ಇರ್ದ ಅಲ್ಪ ಪಾರ್ಟಿಸಿಪೇಟ್ಸ್ ನಾಗ ಉಂಟು. ಸೊ ಆರ್ಮೇನಿಯಾ, ಥೈಲ್ಯಾಂಡ್, ಮಲೇಷಿಯಾ ಬೊಕ್ಕ ಆಫ್ರಿಕನ್ ಕಂಟ್ರೀಸ್ ಅವಡು ಸೌತ್ ಆಫ್ರಿಕಾ, ಬೋಸ್ವಾನಾ ಅಂಚಿನ ಮಸ್ತ್ ಕಂಟ್ರೀಸ್ ದಾಗ ಪೂರ ಬತ್ತುಪೇರು ಅಕಲ್ ಪಂಡ ಇಂಚಿನನೇ ಇಂಕ್ಲೆಗ್ ಪಸತ್ ಅದು ಪಂಡ ಅಕ್ಲೆಗ್ ಇಂಚಿನನೇ ಕಾಂಪಿಟೇಷನ್ಸ್ ನಕ್ಲು ವರ್ಷ ಪಾರ್ಟಿಸಿಪೇಟ್ ಮಂತ್ ಹೇಳ್ತಾರ ಅಕ್ಲೆಗ್ ಮಸ್ತ್ ಒಂಜಿ ನಾಲೆಜ್ ಇಪ್ಪುಂಡು. ಸೊ ಆ ಕಾಸ್ಟ್ಯೂಮ್ಸ್ ಮಾತ್ರ ತೂನಂಗ ನಮಕ್ ಇತ್ತೆಲ್ಲ ನಮಕ್ ಅವು ಆ ಲೆವೆಲ್ಗೆ ಮಲ್ಕೊಟ್ಟು ವರ್ಷನ ಒಂಜಿ ಅದನ್ನ ಎಫರ್ಟ್ ತೋಜುಂದಾಯ್ತು ನಮ್ಮಲ್ಲ ವೈಕಲ ಕಮ್ಮಿ ಇಜ್ಜಿ ಮನ್ಪುನ ಆ ಲೆವೆಲ್ಗೆ ನಮ್ಗೆ ಬೋಡ ವಿಡಿಯೋಸ್ ಮಾತ್ರ ತುಂಬ ಗೊತ್ತಾಗ್ಕೊಂಡು ನಮ್ಮ ಅಕ್ಲೆಗ್ ಕಾಂಪಿಟೇಷನ್ ಕೊರ್ದು ನಮ್ಮ ಈ ಕ್ರೌನ್ ನಮ್ಮ ಒಂದು ಟ್ರೋಫಿನ ಪಕ್ಕ ಬೈದ ಪಂಡ ಮಸ್ತ್ ಖುಷಿ ಆಗ್ಕೊಂಡು. ಸೊ ಆರು ಒಂಜಿ ಮೈನ್ಯೂಟ್ ಡೀಟೇಲ್ಸ್ ಸತ ತೂದು ಆಯ್ಕೆ ಎಂಚ ಮಲ್ಪೋಡು ಓಡಿ ವಾಶ್ ಹಾಕೊಂಡು ಹೋದ ಸ್ಟಿಚ್ ಮಲ್ಪೋಡು ಬ್ಯಾಂಗ್ಳೂರ್ದು ಮೆಟೀರಿಯಲ್ ಕಾಣೋಡು ಅವೇನು ಮಾತಾಡು ಒಂದು ಎಫರ್ಟ್ ಪಾಡ್ದು ಇನಿ ನಮಗೆ ಹೆಲ್ಪ್ ಮಾಡ್ತೀರ. ಅಂಚನೆ ನಮ್ಮ ಇಂಡಿಯನ್ ಕಾಸ್ಟ್ಯೂಮ್ ಪಂಡ ನಮ್ಮ ಇಂಡಿಯಾದ ಬಗ್ಗೆ ನಮ್ಮ ತೋಜಾವಡ ಕಾಸ್ಟ್ಯೂಮ್ ದಾದ ಪೂರ ಇಂಪಾರ್ಟೆನ್ಸ್ ಇಟ್ಟು ಮಾಡ್ತೀವಿ. ನಮ್ಮ ಪಿಲಿ ತೋಜಾದ ನವಿಲು ತೋಜಾದ ಬೊಕ್ಕ ಇಂಡಿಯಾದ ಆಂಬುಲೆನ್ಸ್ ತೋಜಾದ ಅವೇನು ಮಾತ್ರ ಮಾಡ್ತೀವಿ ಡಿಸೈನ್ ಮಾಡ್ದ. ಸೊ ಆ ಡಿಸೈನ್ ವರ್ಷ ಮಾಡಿದ್ರೆ ಅಂಚನೆ ಅವೇನು ಪ್ರಾಕ್ಟಿಕಲ್ ಆದ ಅವೇನು ಮಾಡ್ಕೊಡು ನಮ್ಮ ವಿಪಿನ್ ಆಡ್ಸಿದಾರ ಆರು ಮಾತಾಡಲು ಗೊತ್ತಿಪ್ಪು ಮೂವಿಡ್ ಮಾತ ಅವೇನು ಸೆಟ್ ಮಾತ ಮಲ್ಪಿರ ಆರು ಒಂಜಿ ಬಾರಿ ಶೋಕದ ನಮಗೆ ನ್ಯಾಷನಲ್ ಲೆವೆಲ್ ಆರೇ ಮನ್ಸು ಕೊಡ್ತಿರ್ತದೆ ಬೊಕ್ಕ ಇಂಟರ್ನ್ಯಾಷನಲ್ ಲೆವೆಲ್ ಅವೇನು ನನ್ನಲ್ಲ ಕೊರ್ಲಾದ ಎಂಚ ಮಲ್ಪೊಲಿ ಪಂಡು ನಮ್ಮ ಮಂತ್ ಆಗ್ರೆ ಒಂದು ಐಡಿಯಾ ಕೊರ್ನಿಗ ಅವೇನು ಮಂತ್ ಕೊಡ್ತಾರೆ ಅರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಬೊಕ್ಕ ರಾಹುಲ್ ಪನ್ಲಕ್ ಅವೇನು ಮಲ್ಪುನ ಮಲ್ಲ ವಿಷಯ ಆಯ್ತು. ನ್ಯಾಷನಲ್ ಲೆವೆಲ್ ನಮ್ಮ ಗೋವಾ ಗಾಂಡ ಇಂಚನ ಮೂಲ ಹೋಯ್ತ ಕಾರ್ ಗಿಡ ಮಂತ್ ಪತಂದ್ ಹೋಗಿ ಅಂಡ್ ಇಂಟರ್ನ್ಯಾಷನಲ್ ಲೆವೆಲ್ಗೆ ನಮಕ್ ಫ್ಲೈಟ್ ಪತಂದ್ ಹೋಡು ಅಂಡ ಅವೇನು ಅಪ್ಪ ಕ್ಲಿಯರ್ ಮಲ್ಪುನಾಗ ನಮಕ್ ಆ ವೆಯ್ಟ್ ಗೀಟ್ ಮಾತ್ರ ಕನ್ಸಿಡರ್ ಆಪುಂಡು. ಸೊ ಅವೇನು ನಮಕ್ ಲೈಟ್ ವೆಯ್ಟ್ ಆದ್ ಅವೇನು ಎಂಚ ಫಿಕ್ಸ್ ಮಲ್ಪರೆ ಪೂರ ಒಂದು ಎಡ್ಡೆ ರೀತಿ ಆಪುಲಕ್ಕ ನಮಕ್ ಮಂತ್ ಕೊಡ್ತಾರೆ ಐತಾದ ನಮ್ಮ ಈ ಟ್ಯಾಲೆಂಟ್ ರೌಂಡ್ ಆವಡು ಬೊಕ್ಕ ನ್ಯಾಷನಲ್ ಕಾಸ್ಟ್ಯೂಮ್ ರೌಂಡ್ ನಮ್ಮ ವಿನ್ನರ್ ಆದ. ಸೊ ಓವರ್ ಆಲ್ ಅದು ಈ ನಮಕ ಪಿರಾವ್ದು ನಮಕ್ ಪವನ್ ಮಾತಾ ವಿಷಯ ದಾದ ಮೆಟೀರಿಯಲ್ ಬೋರ್ಡ್ ಅಲ್ಪಲ ಕೆಲವು ನಮ್ಮ ಮುಲ್ಪಡ್ದು ಫೋನಾಗ ಕೊಡ್ಬೋದಿತ್ತು ನಮ್ಮ ಅಲ್ಪ ಹೋದು ದೆತ್ತೊಂದು ಮರಕ್ಬೋದಿತ್ತು ಗಮ್ಮ ಅವಡು LED ಲೈಟ್ಸ್ ಕೆಲವು ಮಾತ ಕೆಲವು ಅಲ್ಪ ಹೋಯ್ಬೇಕು ಸೆಟಪ್ ಆಯ್ಬೇಕು ವರ್ಕ್ ಹಾಕೋಚಿ ಲಾಸ್ಟ್ ಮೂಮೆಂಟ್ ಅಪ್ಪಾಗ ನಮ್ಮ ಪವನ್ ಅಲ್ಪ ಪೂರ ನಾಡ್ದು ಮಾರ್ಕೆಟ್ ಪೂರ ಹೋದು ಅವೇನು ಮತ್ತೆ ಕಂತದ್ದು ಇಮಿಡಿಯೇಟ್ ಆಗಿ ರಿಪೇರ್ ಪೂರ ಮಾಡ್ತದ್ದು ಸೆಟಪ್ ಮಾಡ್ತದ್ದು ನಮ್ಗೆ ರೆಡಿ ಮಾಡ್ತ ಕೊಡ್ತೇವೆ ಪವನ್ಗಳ ಏನು ಥ್ಯಾಂಕ್ಸ್ ಪಡ್ರೆ ವಿಷಯ ಮಾಡ್ತಾರೆ. ಸೊ ನವೀನ್ ಟ್ಯಾಲೆಂಟ್ ರೌಂಡ್ ಕಾಸ್ಟ್ಯೂಮ್ ಬೊಕ್ಕ ಓವರ್ ಆಲ್ ಅದು ನಮಕ್ ಇದನ್ನು ಎಂಚ ನಮ್ಮ ಪಾರ್ಟಿಸಿಪೇಷನ್ ಮಾತಾ ರೌಂಡ್ ಎಂಚ ನಮ್ಮ ಟೀಮ್ ವರ್ಕ್ ಮಲ್ಪಂಡು ರಾಹುಲ್ ಫಸ್ಟ್ ಹಿಡ್ದಲ್ಲ ಆಯ್ಕೆ ಒಂದು ಟ್ರೈನಿಂಗ್ ಮಲ್ತೊಂದುಲ್ಲೇರು. ಸೊ ಬೊಕ್ಕ ಯಶಸ್ವಿನಿ ಪನ್ಪುಲಕ್ಕ ಯಾರು ಲಾಸ್ಟ್ ಟೈಮ್
ಒಂದು ಆರ್ಗನೈಸ್ ಮಾಡ್ಕೊಂಡು ಫ್ಯಾಷನ್ ರನ್ವೇ ಇಂಟರ್ನ್ಯಾಷನಲ್ ಪಂಡ್ಪುನ ಒಂಜಿ ಸಂಸ್ಥೆ ಆರ್ ಕೊಚ್ಚಿಡ ಇಪ್ಪುನಾರು ಅರುಣ್ ರತ್ನ ಪಂಡ ಸೊ ಆರ್ನ ಒಂಜಿ ಆಗ್ಲೂ ನ್ಯಾಷನಲ್ ಲೆವೆಲ್ ಬುಕ್ ಇಂಟರ್ನ್ಯಾಷನಲ್ ಲೆವೆಲ್ ರಟ್ಲ ಮಲ್ಪೇರು ಸೊ ಇಂಟರ್ನ್ಯಾಷನಲ್ ಲೆವೆಲ್ ಮುಟ್ಟ ಪೋಯರೆ ನಮಕ್ ಆರ್ನ ನಕ್ ಗೈಡೆನ್ಸ್ ನಮಕ್ ಬೇರೆ ಕೊಡ್ತಾರೆ ಚಮಂಡ ಬೇರೆ ಆಲ್ರೆಡಿ ಲಾಸ್ಟ್ 23 ಡಾರ್ ಪಾರ್ಟಿಸಿಪೇಟ್ ಮಾಡ್ತದ್ದು ಪ್ರೀ-ಟೀನ್ ಡಾರ್ ಕ್ಯಾಟಗರಿಡ್ ಸೊ ಕುಡ್ಲಾನ ರೆಪ್ರೆಸೆಂಟ್ ಮಾಡ್ತದ್ದು ಬೊಕ್ಕ ಇಂಡಿಯನ್ ರೆಪ್ರೆಸೆಂಟ್ ಮಾಡ್ತದ್ದು ವಿನ್ ಆತೇರು ಸೊ ಆರ್ನ ಒಂಜಿ ಗೈಡೆನ್ಸ್ ಆರ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ನಮ್ಮ ಪತ್ತೊಂದು ಎಂಚ ಪೂರ ಆ ರೌಂಡ್ಸ್ ಮೂಜಿನಾಲ್ ರೌಂಡ್ ಇಪ್ಪುಂಡು ಆ ಪನ್ಲಕನೆ ಸೊ ಕಾಸ್ಟ್ಯೂಮ್ ರೌಂಡ್ ಇಪ್ಪುಂಡು ಟ್ಯಾಲೆಂಟ್ ರೌಂಡ್ ಇಪ್ಪುಂಡು ಇಂಡಿಯನ್ ಕಾಸ್ಟ್ಯೂಮ್ ರೌಂಡ್ ಬೊಕ್ಕ ಫೈನಲ್ ರೌಂಡ್ ಈತ ರೌಂಡ್ ನಮ್ಮ ಎಂಚ ರೆಡಿ ಔಟ್ ಪಂಡದು ನಮಕ್ ಏಪಗಲ ಫೋನ್ ಮಂತದ ಅವಡ ಬೊಕ್ಕ ಅಲ್ಪ ಕಾಂಪಿಟೇಷನ್ ಟೈಮ್ ಉಂಡ್ಲ ನಮಗೆ ಏನ ಡೌಟ್ಸ್ ಮಾತ್ರ ಕ್ಲಿಯರ್ ಮಾಡ್ತದೆ ನಮಗೆ ಸಹಕಾರ ಕೊಡ್ತೀನಿ ಯಶಸ್ವಿ ನೀವು ಬೊಕ್ಕ ಅಂಚರಿ ಬೊಕ್ಕ ಎನ್ನ ಫ್ಯಾಮಿಲಿ ಅವಡು ಎನ್ನ ಬಂಧು ಮಿತ್ರ ಫ್ರೆಂಡ್ಸ್ ನಕಲು ಕೆಲವರು ಮತ್ತೆ ಸ್ಪಾನ್ಸರ್ ಮಂದಿರು ಇಂಡೈರೆಕ್ಟ್ ಆದ ಆಯ್ಕೋ ಒಂದು ಅದನ್ನ ಹೆಲ್ಪ್ ಮಾಡ್ತಾರೆ ಕೆಲವು ಕಾಸ್ಟ್ಯೂಮ್ ಅವಡು ನಂಗೆ ಮತ್ತೆ ಫ್ರೆಂಡ್ಸ್ ನಕಲು ಮತ್ತೆ ಮಸ್ತ್ ಜನ ಪಂಡ ಖರ್ಚು ಇಪ್ಪು ಹಿಡಿದಾರ ನಮಗೆ ಸಪೋರ್ಟ್ ಮಂದಿರು ಬೊಕ್ಕ ಕೆಲವು ಆಗಿತ್ತೆ ವಿನ್ ಆಗಿ ಬೊಕ್ಕ ನ್ಯಾಷನಲ್ ಇಂಟರ್ನ್ಯಾಷನಲ್ ಲೆವೆಲ್ ಕಾಂಟ್ರಾಕ್ಟ್ ಉಂಡು ಸೊ ಮಸ್ತ್ ಜನಕ್ಕೆ ಇದು ಖಾಲಿ ನಮ್ಮ ಪೋದು ಬರ್ತದ ಟ್ರಾಫಿ ಪತ್ತೊಂದು ಬರ್ತಾನೆ ಆಚಿನ ದಾದ ನಟ್ ಪ್ರಯೋಜನ ದಾದ ಉಂಟು ಬಂತು ಸೊ ಆಗ 1 year ಕಾಂಟ್ರಾಕ್ಟ್ ಉಂಟು ಸೊ ಅಕ್ಕಲ ಇಂಟರ್ನ್ಯಾಷನಲ್ ಲೆವೆಲ್ ದಾದಂಡಲ ಆಡ್ಸ್ ಬೊಕ್ಕ ಫಿಲ್ಮ್ ಶೂಟ್ಸ್ ಅಂಚಿನ ಪೂರ ರಿಕ್ವೈರ್ಮೆಂಟ್ ಇಪ್ಪುನಾಗ 1 year ದೊಲೆ ಅಕ್ಕಲ ನಮಗೆ ದಾದ ಪೂರ ಉಂಟು ಕಾಂಟ್ರಾಕ್ಟ್ ನಮ್ಮ ಆಲ್ರೆಡಿ ವಿನ್ನರ್ಸ್ ನಕ್ಲಿದ್ದು ಕಾಂಟ್ರಾಕ್ಟ್ ಉಂಟು ಸೊ ಕಾಂಟ್ರಾಕ್ಟ್ ಅವೇ ನಮಗೆ ಒಂಜಿ ಪ್ರೈಸ್ ಇತ್ತಿಲ್ಲಕ ಬೊಕ್ಕ ಮಾತ ನಮಗೆ ಒಂಜಿ ಮೇನ್ ದಾದ ಪಂಡ ಒಂಜಿ ಕನೆಕ್ಷನ್ ತಿಕ್ಕು ನಮ್ಮ ಇಂಟರ್ನ್ಯಾಷನಲ್ ಲೆವೆಲ್ ಪಾರ್ಟಿಸಿಪೇಟ್ ಮಾಡ್ಕೊಂಡು ಅಲ್ಪದ ಬೇತೆ ಬೇತೆ ದೇಶದ ಬೊಕ್ಕ ನುವೆ ಫೀಲ್ಡ್ ಇಪ್ಪುನಂಚಿನ ಫ್ಯಾಷನ್ ಸ್ಟೇಜ್ ಹಿಡಿಪುನಕು ಫಿಲ್ಮ್ ಲ್ಯಾಂಡ್ ಹಿಡಿಪುನಕು ಅಂಚಿನಕು ಮಾತ ಅಲ್ಪ ಬರ್ತೇವೆ ಸೊ ನ್ಯಾಷನಲ್ ಇಂಟರ್ನ್ಯಾಷನಲ್ ಲೆವೆಲ್ ದಾಖಲ ಅಲ್ಪ ಬಂದಾಗ ನಮ್ಮ ಟ್ಯಾಲೆಂಟ್ ಅನ್ನು ತೂದು ಏತೋ ಕಾಲ್ ಫಾರ್ ನಮಗೆ ಬರ್ಕೊಂಡು ఒక ಅಪರ್ಚುನಿಟೀಸ್ ಬರ್ಕೊಂಡು ಸೊ ಅವಲ ನಮಕ್ ಒಂಜಿ ಅಡ್ವಾಂಟೇಜ್ ಆಗುಂಡು ಈತ ಮಾತ ನಮಕ್ ಉಪ್ಪುನಾಗ ನಾವು ಒಂಜಿ ಎಡ್ಡೆ ಒಂಜಿ ಸಾಧನೆ ಮಾಡ್ತದೆ ಇಂಡಿಯಾ ಲೆವೆಲ್ ಬಂದು ನಮಕ್ ಒಂಜಿ ಹೆಮ್ಮೆ ಉಂಟು ಸೊ ನೆಕ್ ಏರ್ ಪೂರ ಪರೋಕ್ಷವಾದ ಬೊಕ್ಕ ನನಗೆ ದಾದ ಪಂದ್ಯ ಮಾಡ ಈ ಫ್ಯಾಷನ್ ಶೋ ಕಾಂಪಿಟೇಷನ್ ನಮ್ಮ ಈತ ಜನ ಉಲ್ಲ ఒక ఆయన స్టార్టింగ్ ఇడుదల ಕೆಲವರು ಸಹಕಾರ ಕೊಡ್ತಿದ್ರು ನಾನು ಇಂಡೈರೆಕ್ಟ್ ಆಗಿ ಮಾಡ ಆಯ್ಗ ಎಲ್ಲಿ ಹಿಡಿದಿಪ್ಪುನಾಗ ಕೆಲವರು ನಮಗೆ ಈ ಕಾಂಪಿಟೇಷನ್ಗೆ ಹೆಲ್ಪ್ ಮಾಡ್ತಿದ್ರು ಅಂಡ್ ಆಯ್ಗ ಟ್ಯಾಲೆಂಟ್ ಬೊಕ್ಕ ತುಂಬುದ ఆయన ಬೇಸಿಕ್ ಸ್ಟಾರ್ಟಿಂಗ್ ಕೋಚಿಂಗ್ ಮತ್ತೆ ಒಂದು ಲಿಖಿತ್ ಮನ್ಪುನಾರ ಡ್ಯಾನ್ಸ್ ನಮ್ಮ ಮಾಸ್ಟರ್ ಅದು ಅಂಡ್ ಲಿಖಿತ ಸ್ವಂತ ಅದನ್ನು ಮಲ್ಪಂದು ಯಾರೋ ಹೆಲ್ಪ್ ಮಾಡಿದ್ರು ಬೊಕ್ಕ ಫ್ಯಾಷನ್ ಪಾತ್ವೇ ಪಟ್ಟದ ಒಂದು ಫ್ಯಾಷನ್ ಸಂಸ್ಥೆ ಕುಡ್ಲದನೆ ಸಂಸ್ಥೆ ಉಂಟು ಅಲ್ಪ ಸ್ಟಾರ್ಟಿಂಗ್ ఆయన ದಾದ ಟ್ರೈನಿಂಗ್ ಉಂಟು ಅಲ್ಪ ಒಂದು ವರ್ಷ ಟ್ರೈನಿಂಗ್ ತೆತ್ತೊಂದೆ ಸೊ ಆರೆಗ್ಲೇ ನಾನು ಥ್ಯಾಂಕ್ಸ್ ಪಂಡ್ರೆ ಇಷ್ಟಪಡ್ತೆ ಈ ಸ್ಪರ್ಧೆಗೆ ಸಂಬಂಧಪಟ್ಟಿನಂಚಿನದು ಒಂದು ಕಳೆದ 3-4 ತಿಂಗಳು ಹಿಡಿದು ನಮ್ಮ ಈತ ಟೀಮ್ ನಮ್ಮ ವರ್ಕ್ ಮಾಡ್ತದೆ ಅಂದೇನೊಂದು ಸಾಧನೆ ಮಾಡ್ತದ ಅಂಚನೆ ಇದು ಪತ್ರಿಕೆ ಮಾತ ಕುಡ್ಲದ ಜನತೆಗೂ ನಮ್ಮ ಕರ್ನಾಟಕದ ಜನತೆಗೂ ಭಾರತೀಯ ಜನತೆಗೆ ಅವಡ ಮಾತಾರೆಗಳ ಥ್ಯಾಂಕ್ಸ್ ಪಂಪೆ ಅಂಚನೆ ಮಾತ ಮೀಡಿಯಾ ದಾಖಲೆಗೂ ಮುಳಿಯರು ಉಳ್ಳೇರು ಮಾತಾರೆಗಳ ಯಾರು ಥ್ಯಾಂಕ್ಸ್ ಪಂದು ಎನ್ನ ಮಾತಾಡ್ತಾರೆ. So usually pageant panda janaklega dada perspective panda kali walk maltad akulu prize kana peru panda but avu anchalt actually mast rounds utpundu right kali idna national costume dupun panda avu again fancy dress alkopodu so national costume akala personal individual talent atonji noble akulu bete akala same peer group dakala encha ಪಾತೇರ್ ವೇರ್ ಇಂಚ ಬಿಹೇವ್ ಮಲ್ಪುವೇರ್ ಬೊಕ ಟ್ರೈನರ್ಸ್ ದ ಇಂಚ ಪಾತೇರ್ ವೇರ್ ಅತ ಬೇತ ಪೇರೆಂಟ್ಸ್ ದ ಇಂಚ ಅಪು ಟ್ರೀಟ್ ಮಲ್ಪುವೇರ್ ಅವು ಮಾತ ಉನೆಟ್ ಮ್ಯಾಟರ್ ಆಪುಂಡು ಬೊಕ ಖಾಲಿ ವಿನ್ ಆನಗ ನಮ್ಮ ಯೂಶುವಲಿ ಅಪು ವಿನ್ ಆಂಡ ಆಂಡ್ ಪನ್ಪ ಬಟ್ ಐ ದುಂಬುದ ಹೋಮ್ವರ್ಕ್ ಆ ಕಾಂಪಿಟೇಷನ್ ಗೆ ಬರ್ರೆಗ ಅಪು ಏತ್ ಹೋಮ್ವರ್ಕ್ ಮಲ್ಪುವೇರ್ ಇಂಕುಲ್ ಮೇನ್ಲಿ ಜಡ್ಜ್ಮೆಂಟ್ ಗಾನಗ ಅವೆನ್ ತೂಪಿನಿ ದಾಪಂಡ ಕೆಲವೇರು ಪಾರ್ಟಿಸಿಪೇಟ್ ಮಲ್ಪುಡು ಓಕೆ ಇಂಕುಲ್ ನ್ಯಾಷನಲ್ ಲೆವೆಲ್ ವಿನ್ ಆತ ಅಂಚ ಇಂಕುಲ್ ಇಂಟರ್ನ್ಯಾಷನಲ್ ಲೆವೆಲ್ ಪಾರ್ಟಿಸಿಪೇಟ್ ಮಲ್ಪುಡು ಎನ್ನೋದು ಬಟ್ ಈ ಗ್ರೂಪ್ ಅಡಿ ಯಾನೊಂದು ದಾದ ವಿಶೇಷ ತೂಯೆ ಪಂಡ ಈ ಎಂಕುಲು ನ್ಯಾಷನಲ್ ಲೆವೆಲ್ ಗತ್ತರ್ ಎಂಕುಲು ರೆಡಿ ಆಪಿನಿ ಎಂಕುಲು ಡೈರೆಕ್ಟ್ ಇಂಟರ್ನ್ಯಾಷನಲ್ ಲೆವೆಲ್ ರೆಡಿ ಆಪುಲೆಕ ಆಕುಲು ಒಂಜಿ ಟೀಮ್ ಅನ್ನು ಪತ್ತೊಂಬೈದರ್ ಇದು ಎಂಕಲ ಫ್ಯಾಷನ್ ರನ್ವೇ ಟೀಮ್ ಫೌಂಡರ್ ಅರುಣ್ ರತ್ನ ಸರ್ ಆರ್ ಎಂಕ ಒಂಜಿ ಅಪಾರ್ಚುನಿಟಿ ಕೊಡ್ತೇರ್ ಐಟ್ ಯಾನ್ 2023 ದ ವಿನ್ನರ್ ಸೊ 2024 ಬೊಕ 25 ಅಂತ ಟ್ರೈನರ್ ಆದಕಲ ಅಂಡರ್ ವರ್ಕ್ ಮಲ್ತೊಂದುಲ್ಲ ಅಂಚ ಇಂಕೊಂಜಿ ಸ್ಟೇಟ್ ಡೈರೆಕ್ಟರ್ ಆದ ಎನ್ನ ಊರ್ ದಕ್ಲೇನ್ ಎನ್ನ ಕರಾವಳಿ ದಕ್ಲೇನ್ ಒಂಜಿ ಇಂಟರ್ನ್ಯಾಷನಲ್ ರೆಪ್ರೆಸೆಂಟೇಷನ್ ಗಕ್ಲೊಂಜಿ ಯಾನೊಂಜಿ ಮಾಧ್ಯಮ ಆಪೆ ಪಂದ ಇಂಕ ಮಸ್ತ್ ಖುಷಿ ಆವೊಂದುಂಡು
ಸೊ ಒಂದು ಖಾಲಿ ಮಾಡಲಿಂಗ್ ಅತ್ತಂದ ಎಂಕುಲು ಒಂಜಿ ಎಲ್ಲ ಏಜ್ಡ್ ಎಲ್ಲಂಜಿ ಬೀಚ್ ಕ್ಲೀನಿಂಗ್ ಕ್ಯಾಂಪೇನ್ ಮಲ್ತೊಂದುಲ್ಲ MTSG ಸ್ಟೇಟ್ ಡೈರೆಕ್ಷನ್ ದ ಥ್ರೂಡ್ ಐದು ಬೊಕ್ಕ ಆರ್ಫನೇಜ್ ವಿಸಿಟ್ಸ್ ಬೊಕ್ಕ ಓಲ್ಡ್ ಏಜ್ ಹೋಮ್ ವಿಸಿಟ್ಸ್ ಒಂಜಿ ಖಾಲಿ ಫ್ಯಾಷನ್ ದ ಮಿತ್ ಸ್ಥೀಮಿತ ಆಯ್ನ ಅತ್ತಂದೆ ನನಾತ್ ಒಂಜಿ ಹ್ಯುಮ್ಯಾನಿಟಿನ ಕನೆಕ್ಟ್ ಮಲ್ಪುನ ಒಂಜಿ ಪ್ರೋಗ್ರಾಮ್ ಎಂಕುಲು ಮಲ್ತೊಂದುಲ್ಲ ಬೊಕ್ಕ ನನಾತ್ ಯಾನ್ ವಾಯ್ರಾ ಫ್ಯಾಷನ್ ಅಂಡ್ ರನ್ವೇ ಸ್ಕೂಲ್ ಅವು ಸೊ ಐತ ಫೌಂಡರ್ ಆಯ್ನಿರ್ದ ಹತ್ರ ರಾಜಾಜಿನಗರಡೆನ ಸ್ಕೂಲ್ ಉಂಡು ಪ್ಯಾಜೆಂಟ್ರಿ ಅಂಡ್ ಮಾಡಲಿಂಗ್ ಇನ್ಸ್ಟಿಟ್ಯೂಟ್ ಸೊ ಐತ ಥ್ರೂಡ್ ಎಂಕುಲು ನನಾತ್ ಈ ಬರ್ಪಿನ ಜೋಕುಲು ಬರ್ಪಿನ ಇಂಡಿವಿಜುವಲ್ಸ್ ನಗಲ್ ನೆಟ್ ಖಾಲಿ ಫ್ಯಾಷನ್ ದ ಒಂಜಿ ಮೂಡಿಗೆ ಅತ್ತಂದೆ ನನಾತ್ ಒಂಜಿ ಹ್ಯುಮ್ಯಾನಿಟಿ ದ ಪಂಡ ಒಂಜಿ ನಮ್ಮ ವಿನ್ನಾಪಿನ ಹಿಡ್ದು ನನ್ನ ಬೇತನಾಲ್ ಜನಕ್ಕೆ ಏತ್ ಹೆಲ್ಪ್ ಆವು ಪನ್ಪಿನ ಒಂಜಿ ಪ್ರೋಗ್ರಾಮ್ ಎಂಕುಲು ನನಾತ್ ಸ್ಟಾರ್ಟ್ ಮಲ್ತೊಂದುಲ್ಲ ಅಂತ ಪನೊಂದು ಥ್ಯಾಂಕ್ ಯು ಮಸ್ತ್ ಈತ ಎಡ್ಡೆಡ್ ಒಂಜಿ ಕಾಂಪೀಟ್ ಮಲ್ತಿನೆಕ್ ಬೊಕ್ಕ ನಮ್ಮ ಇಂಡಿಯಾದ ಬುದರ್ನ ಈದ್ ಶೈನ್ ಮಲ್ತಿನೆಕ್ ಮಸ್ತ್ ಥ್ಯಾಂಕ್ ಯು ಪನೊಂದು ಇಡ ಬತ್ತಿನ ಮಾತರಿಗೂ ಥ್ಯಾಂಕ್ಸ್ ಪನೊಂದು ಎಲ್ಲ ಪಾತ್ರ Hello everyone, ನನ್ನ പേര് ಋಷಭ್. ഞാൻ തോർച്ചാന കൽപ്പുണ്ട്. ഞാൻ 8 years. ഞാൻ ഗോവ വിന്നത് നാഷണൽ ലെവൽ വിന്നത് ಈಗ ಇಂಟರ್ನ್ಯಾಷನಲ್ ಲೆವೆಲ್ ಬರ್ತಿದ್ದೆ ಡಾನ್ಸ್ ವಿന്നത് ನನಗೆ ಜಾಸ್ತಿ ಖುಷಿ ಆಗುತ್ತದೆ. ಥ್ಯಾಂಕ್ ಯು. ನಾನೆಲ್ಲ ತುಂಬ ಇದು ಮಾಡಿ ಮಾಡೋ ವಿಷಯ ನಮ್ಮ ಸೈಡ್ ಇರ್ತದೆ ಕಾಸ್ಟ್ಯೂಮ್ ಡಿಸೈನರ್ ಒಂದು ಪಾತ್ರ ಒಂದು 6 ಪ್ರೈಸ್ ಬರ್ಪಿಂಗ್ ಸೊ ಒಟ್ಟು ಮಾತರಿಗಳ ನಮಸ್ಕಾರ. ನಾನು ವರ್ಷ ಆಚಾರ್ಯ, ಮೂಲತಃ ಮಡಿಕೇರಿದಾಗ ಕಾಲೇಜ್ ಪುರ ಮೂಲೆ ಬಂದೀನಿ. ಫಸ್ಟ್ ಸಿನಿಮಾ ಥ್ರೂ ಯಾನ್ ಬೈದೀನಿ, ಕನ್ನಡ ಸಿನಿಮಾಸ್ ಮಂತೆ ಯೋಗರಾಜ್ ಭಟ್ನ ಪದವಿ ಪೂರ್ವ ಮನದ ಕಡಲು ಮಂತೆ ರೀಸೆಂಟ್ ಆಗಿ ಟೋಬಿ ಮಂತೆ ಇದು ಮಾರ್ನವಿ ಒಂದು ಬರೋದೊಂದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ರಾಹುಲ್ ಒಟ್ಟು ಒಂದು ಎಡ್ಡೆ ತುಳು ಎಕ್ಸ್ಪೀರಿಯನ್ಸ್ ತೆಗೆದಂಡು ಆ ಎದ್ದಾದ ನಿಂಗೆ ರಕ್ಷಿತ್ ರಾವ್ ಪರಿಚಯ ಆಯ್ತು. ಸೊ ನೋಜಿ ಎಡ್ಡೆ ಪ್ಲಾಟ್ಫಾರ್ಮ್ ರಿಷಬ್ಗೆ ಬಿಕಾಸ್ ಮಾತಾ ಪೇರೆಂಟ್ಸ್ ಹಿಡ್ದು ಈತ ಸಪೋರ್ಟ್ ತಿಕ್ಕೊಂಡ ಸ್ಟಡೀಸ್ ಮಾತ್ರ ಮಸ್ತ್ ಇಂಪಾರ್ಟೆಂಟ್ ಆದ ಉಡುಪೇರು ಕೋಕರಿಕಲೆಲ್ಲ ಏತು ಇಂಪಾರ್ಟೆಂಟ್ ಹಾಕೊಂಡು ಒಂದು ರಿಷಬ್ ಪಪ್ಪ ರಕ್ಷಿತ್ ರಾವ್ ಅಂಡ್ ಅಶ್ವಿನಿ ಪ್ರಾಜೆಕ್ಟ್ ಕೊಡ್ತೇವೆ. ಆ್ಯಂಡ್ ಐ ಆಮ್ ರಿಯಲಿ ಹ್ಯಾಪಿ ಬೀಂಗ್ ಅ ಪಾರ್ಟ್ ಆಫ್ ದಿಸ್ ಬಿಕಾಸ್ ನಮಗೆ ಇಂಚ ನಮಗೆ ಆ ಪ್ಲಾಟ್ಫಾರ್ಮ್ ಎಕ್ಸ್ಪೀರಿಯನ್ಸ್ ಮಾಡ್ತಾರೆ ತೆಗೆದುಲ್ಲ ಇಂಜ ನಮಗೆ ಗೊತ್ತಿದ್ವಿ ಬಟ್ ರಿಷಬ್ ಮಿತ್ರ ನಮಗೆ ತೆಗೆದದ್ದು ಐ ಆಮ್ ವೆರಿ ಹ್ಯಾಪಿ. ಇಂಚಿಂತ ಓವರ್ಲ ಫಂಕ್ಷನ್ಸ್ ಈ ಪ್ರೋಗ್ರಾಮ್ಸ್ ಏರೆಗಾಂಡಲ ಇಂಟ್ರೆಸ್ಟ್ ಇತ್ತಂಡ ಇಂಜಿನಿಯರಿಂಗ್ ಟ್ರೈನಿಂಗ್ ನಮಗೆ ತಿಕ್ಕುಜಿ ಈ ಪ್ರೋಗ್ರಾಮ್ಸ್ ಎಂಚ ಒಪ್ಕೊಂಡು ಒಂದು ಡೌಟ್ಫುಲ್ ಇತ್ತಂಡ ನಮ್ಮನ್ನು ಅಪ್ರೋಚ್ ಮಾಡ್ಲಿ ಸೊ ದಟ್ ನಮ್ಮ ಹೆಲ್ಪ್ಫುಲ್ ಆದ ನಮ್ಮ ಅದಕ್ಕೆ ಎನಿ ಟೈಮ್ ಇಲ್ಲ. ಸೊ ಬಿಕಾಸ್ ಅಲ್ಪ ಹೋದು ಸೆಟಪ್ ಮತ್ತೆ ಎಂಚ ಒಪ್ಕೊಂಡು ನಮಗೆ ಅಲ್ಪ ಪರ್ಫಾರ್ಮ್ ಮನ್ಪೊಲಿ ಇಂಜಿನ 100% ಮನ್ಪೊಲಿ ನಮಗೆ ಅಲ್ಪದ ಪಾರ್ಟಿಸಿಪೆಂಟ್ಸ್ ಬರೋ ತೂನಾಗ ನಮ್ಮ ಇಂಡಿಯನ್ಸ್ದಾಗ ಮಸ್ತ್ ಟ್ಯಾಲೆಂಟೆಡ್ ಒಳ್ಳೆಯದು ಬಟ್ ನಾವು ಎದುರು ಬರ ಮಸ್ತ್ ಪೋಡಿಯೋ ಬಿಕಾಸ್ ನಮ್ಮದು ಮಸ್ತ್ ಎಡ್ಡೆ ಒಳ್ಳೆಯದು ನಾವು ಏನದು ಬಿಕಾಸ್ ಬಟ್ ಹಿಂಗೆ ಹಾಕೊಂಡು ಏದೋ ಟ್ಯಾಲೆಂಟೆಡ್ ನಾವು ಇಲ್ಲ ಬಟ್ ನಾವು ಎದುರು ಬರ ಮಸ್ತ್ ಪೋಡುವ ಬಂದು ಸೊ ಇಂಚಿನ ಪ್ಲಾಟ್ಫಾರ್ಮ್ಸ್ ತಿಕ್ಕಂಡ ಮಿಸ್ ಮಾಡ್ಕೊಚ್ಚಿ ಕಾಲೇಜಸ್ ಪಿದ ಮತ್ತೆ ಆಡಿಷನ್ಸ್ ಕೂಡ ಒಪ್ಕೊಂಡು ಭಾಗಿಯಾಲೆ ಸೊ ದಟ್ ನಿಕ್ಲೆಗೆ ಒಂದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಂಡು ಕಾನ್ಫಿಡೆನ್ಸ್ ಬರ್ಕೊಂಡು ಲೈಫ್ ಬುಕ್ ಹಿಡ್ದು ಇದ್ದನೇ ಇನ್ಫಾರ್ಮೇಶನ್ ನಾಲೆಜ್ ಮಾತ್ರ ನಮಗೆ ಪಿದ ಹಿಡ್ದು ತಿಕ್ಕೊಂಡು ಹಚ್ಚಿದ ಒಂದು ವಿಷಯ ಒಪ್ಕೊಂಡು ಸೊ ಐ ಆಮ್ ರಿಯಲಿ ಥ್ಯಾಂಕ್ಫುಲ್ ಟು ರಾಹುಲ್ ಈಗ ರಕ್ಷಿತಾ ನನ್ನ ಪರಿಚಯ ಮಾಡ್ಕೊಳ್ಬೇಕು. ಸೊ ಆ್ಯಂಡ್ ನ್ಯಾಷನಲ್ ದಟ್ ಪ್ರೋಗ್ರಾಮ್ ಗೋವಾಡ್ ಆದಿತ್ತಂದು ಸೊ ಐಟ್ ಬೆಸ್ಟ್ ಕಾಸ್ಟ್ಯೂಮ್ ತೆಗೆದಿತ್ತಂದು ಒಂದು 8 ಕಂಟೆಸ್ಟೆಂಟ್ಸ್ ನಗ್ಲಿರ್ತಾರೆ ನಮ್ಮ ವಿನ್ನಾವಡೆಯಿಂದ ಪೋಯಿನಂತ ಒಂದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಂಡು ಪೋತಿನಂತಲು ಬಟ್ ನಮ್ಮ ಹಾರ್ಡ್ ವರ್ಕ್ಗೆ ನಮಗೆ ಮಾತಾಡಲ ಫಸ್ಟ್ ಪ್ರೈಸ್ ತೆಗೆದಂದು ಈಗ ಇಂಡಿಯಾ ರೆಪ್ರೆಸೆಂಟ್ ಮಾಡ್ಕೊಂಡ್ರೆ ರಿಷಬ್. ಸೊ ಐ ಆಮ್ ವೆರಿ ವೆರಿ ಹ್ಯಾಪಿ. ಆಯ್ನ ಫ್ಯಾಮಿಲಿ ಏತ್ ಖುಷಿ ತುಲೆ ಯಾರು ಅಕ್ಲ ಪಾರ್ಟ್ ಆ ರೀತಿ ನನಗೆ ಮಸ್ತ್ ಖುಷಿ ಉಂಟು. ಸೊ ಥ್ಯಾಂಕ್ ಯು.
ಒಂದು ಪರ್ಟಿಕ್ಯುಲರ್ ಆರ್ಗನೈಸೇಷನ್ 4 to 6 ఒక 15 to 19 పనుకున్న ఏజ్ కేటగిరీ ఉండు సో ಒಂದು ಪರ್ಟಿಕ್ಯುಲರ್ಲಿ ಅದು ಮಿಸ್ ಕಂಟೆಸ್ಟೆಂಟ್ಸ್ ಅವಡು ಓನ್ಲಿ ಟೀನ್ಸ್ ಕಂಟೆಸ್ಟೆಂಟ್ಸ್ ಇಂದತ್ತ ಫ್ರಮ್ ಏಜ್ 4 to 19 ಇಯರ್ಸ್ ಮುಟ್ಟದ ಜೋಕುಲು ಪಾರ್ಟಿಸಿಪೇಟ್ ಮಲ್ಪೊಲಿ ಅಕಲ ಟ್ಯಾಲೆಂಟ್ ನ ಎಕ್ಸಿಬಿಟ್ ಇಂಟರ್ನ್ಯಾಷನಲ್ ಪ್ಲಾಟ್ಫಾರ್ಮ್ ಲೊಂಜಿ ಎಕ್ಸಿಬಿಟ್ ಮಲ್ಪೊಲಿ ಸೊ ನನ್ನ ಪಡ ನೆಕ್ಸ್ಟ್ ಇಯರ್ ಲ ಆಡಿಷನ್ ಆಪುಂಡು ಮ್ಯಾಂಗ್ಳೂರ್ ಡೆ ಯಾನೆ ಸ್ಟೇಟ್ ಡೈರೆಕ್ಟರ್ ಆದುಪ್ಪ ಸೊ ದಾದಾನ್ಲ ಇದ್ದಂಗ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಫಾರ್ ದಿ ಆಡಿಷನ್ ನೆಕ್ಸ್ಟ್ ಇಯರ್ ಆಪುಂಡು ಐದು ಬೊಕ್ಕ ನಮ್ಮೊಟ್ಟು ಋಷಭ್ ರಾವ್ ಲೋಕ್ವೇರ್ ಬೊಕ್ಕ ದಿಶಾ ರಾಣಿ ಪಂದು ಉಲ್ಲೇರ್ ಐದು ಬೊಕ್ಕ ಹೃದಿ ನಾಯಕ್ ಪಂದು ಉಲ್ಲೇರ್ ಏರ್ ಮ್ಯಾಂಗ್ಳೂರ್ ರೆಪ್ರೆಸೆಂಟ್ ಮಂತದ ಲೇಟರ್ ಆನ್ ನ್ಯಾಷನಲ್ ಲೆವೆಲ್ ಇಂಡಿಯಾ ರೆಪ್ರೆಸೆಂಟ್ ಮಂತದ ಇಂಟರ್ನ್ಯಾಷನಲ್ ಲೆವೆಲ್ ಉದರ್ ಕಂತಿನಕುಲು ಸೊ ನನಾತ್ ನಮ್ಮ ಕರಾವಳಿದ ದುಂಬು ಬರ್ಕ ನನಾತ್ ನಮ್ಮ ಕುದರನ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂಜಿ ಶೈನ್ ಹಾಕ ಪನ್ನೊಂದು ಎನ್ನ ಪಾತ್ರ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ what is the source of contact? Instagram. Is you got a page or something like that? Can you please? ಸೊ ನಮ್ಮ ಕುಡ್ಲದ ಮಾತೆರೆಗ್ಲ ರಿಜಿಸ್ಟರ್ ಆಯರೆಗ್ ನೆಕ್ಸ್ಟ್ ಇಯರ್ ರಿಜಿಸ್ಟರ್ ಆಯರೆಗ್ ಪೇಜ್ ಯಶಸ್ವಿನಿ ದೇವಾಡಿಗ ಪಂದ್ ಬಿಕಾಸ್ ಮ್ಯಾಂಗ್ಳೂರ್ದ ಯಾನ್ ಸ್ಟೇಟ್ ಡೈರೆಕ್ಟರ್ ಆಗಿದ್ದ ಕಾರಣ ಆಡಿಷನ್ ಪ್ರೊಸೆಸ್ ಯಾನ್ ತಗೊಂಡಲ್ಲ ಸೊ ಇಂಕ್ ಎನ್ನ ಇನ್ಸ್ಟಾಗ್ರಾಮ್ DM ಮಲ್ತಂಡಾಂಡ್ ಐಟ್ಲ ಎನ್ನ ಇಮೇಲ್ ID ಉಂಡು ಯಶಸ್ವಿನಿ ದೇವಾಡಿಗ @gmail.com ಸೊ ಐಟ್ ನಿಕಲ್ನ ಪ್ರೊಫೈಲ್ ಮತ ಯಾನ್ ಆಡಿಷನ್ ಬಂದಾಗ ಆಯ್ತ ಟೆಂಪ್ಲೇಟ್ಸ್ ಮ್ಯಾಂಗ್ಳೂರ್ ಮೇಲಿ ಜಾನ್ ಅವಡ್ ಅದೇನ ಇನ್ಸ್ಟಾಗ್ರಾಮ್ ಪೇಜ್ ಡೆಂಕುಲ್ ಕೊಲಾಬರೇಟ್ ಮಲ್ತೊಂದುಪ್ಪ ಸೊ ಏಪಲ್ ಅವೇನ್ ತಗೊಂಡು ಪ್ಲೇ ಆಡಿಷನ್ಸ್ ಬರೋದುಂಡು ಅತ್ತ ಬೇತೆ ಓಡ್ಲ ಒಂಜಿ ಆಡ್ ಶೂಟ್ಸ್ ಗಾತು ಇಕಳ ರಿಕ್ವೈರ್ಮೆಂಟ್ಸ್ ಉಂಡು ಓಕೆ ಇನ್ನ ಸ್ಕೂಲ್ ಉಂಡು ವಾಯ್ರಾ ಪ್ಯಾಜೆಂಟ್ರಿ ಅಂಡ್ ಮಾಡಲಿಂಗ್ ಇನ್ಸ್ಟಿಟ್ಯೂಟ್ ಬಂದ್ ಸೊ ಐಕ್ ಜಾಯಿನ್ ಆವೋಲಿ ನನಾತ್ ನಿಕಲ್ನ ಖಾಲಿ ಮಾಡಲಿಂಗ್ ಇಂದತ್ತವ್ ಅವು ಕ್ಯಾಂಪಸ್ ಕಾರ್ಪೊರೇಟ್ ಬಂದ್ ಎಂಚ ಸ್ಟೈಲಿಂಗ್ ಬೊಕ ಎಂಚ ಒಂಜಿ ಬೇಸಿಕ್ ಎಡಿಕ್ವೇಟ್ಸ್ ಒಂಜಿ ಡೈನಿಂಗ್ ಟೇಬಲ್ ನಮ್ಮ ಎಂಚ ಕೊಲ್ವ ಅದೊಂಜಿ ನಾರ್ಮಲ್ ಒಂಜಿ ಪ್ರೆಸ್ ಕಾನ್ಫರೆನ್ಸ್ ಪೋನಾಗ ನಮ್ಮ ಒಂಜಿ ಎಂಚ ಅಲ್ಪ ಬಿಹೇವ್ ಮಲ್ಪುವ ಎಂಚ ಕೊಲ್ವ ಐದು ಬೊಕ್ಕ ಒಂಜಿ ಸರ್ಟೆನ್ ಪೀಪಲ್ ನಮ್ಮ ವೇರಿಯಾನಾಗ ಎಂಚ ನಮ್ಮ ವೊಕ್ಯಾಬ್ಯುಲರಿ ಉಪ್ಪುಂಡು ಬೊಕ ನಮ್ಮ ಎಂಚ ಪಾತೆರಡು ಪಂದ್ ಮುಲ್ಪ ಫುಲ್ ಕಂಪ್ಲೀಟ್ ಗ್ರೂಮ್ ಮಲ್ಪುವ ಸೊ ನೀವು ಅಸೋಸಿಯೇಟ್ ಆವೋಲಿ ಆನ್ಲೈನ್ ಕ್ಲಾಸಸ್ ಆಫ್ಲೈನ್ ಕ್ಲಾಸಸ್ ರೆಡ್ಲ ನಡಪುಂಡು ಸೊ ಅಂಚ ಟಚ್ ಇತ್ತಂಡ ಅಂಡ ಬೊಕ ನೆಕ್ಸ್ಟ್ ಇಯರ್ ಗಾನಾಗ ಆಡಿಷನ್ಸ್ ಉಪ್ಪುನಾಗ ಮ್ಯಾಂಗ್ಳೂರ್ ಆಡಿಷನ್ಸ್ ಹಾಕೊಂಡು ಎಂಕುಲು ಇನ್ಫಾರ್ಮ್ ಮಲ್ತೊಂದು ಉಪ್ಪು ಇನ್ಸ್ಟಾಗ್ರಾಮ್ ಪೇಜ್ ಇರ್ತಿದ್ರು ಅಂಚ ನೀವು ಕಾಂಟ್ಯಾಕ್ಟ್ ಆಣ ಅಂಡ ఒక ఈత్ దిన వర్తి ఎత్తేరు నెక్స్ట్ ఇయర్ ನಮ್ಮ ಟೀಮ್ ಲವ್ಲ ಸೊ ಆರ್ಯನ್ ಡ್ಯಾನ್ಸ್ ಸ್ಟುಡಿಯೋದ ಲವ್ ಲೇರು ರಾಹುಲ್ ಲವ್ ಲೇರು ನಮ್ಮ ಲೋಕಲ್ ಉಲ್ಲ ಆರ್ ಬ್ಯಾಂಗ್ಳೂರ್ ಉಪ್ಪೇರು ಮೂಲ ಉಪ್ಪೇರು ಸೊ ಆರ್ಯನ್ ಡ್ಯಾನ್ಸ್ ದಾಗಲೆಲ್ಲ ಕಾಂಟ್ಯಾಕ್ಟ್ ಆವಲಿ ನಮ್ಮ ನೆಕ್ಸ್ಟ್ ಒವ್ವೆ ಇದು ಒಂಜಿ ಅಂತ ನೆಕ್ಸ್ಟ್ ಡ್ಯಾನ್ಸ್ ದಾವಡ್ ಒವ್ವೆ ಕಾಂಪಿಟೇಷನ್ ಜೋಕ್ಲೆಗ್ ಮುಲ್ಪದ ಕುಟ್ಲದ ಜೋಕ್ಲೆಗ್ ಉದಾಲ ಇರ್ತದ ನವೀನ್ ಸರ್ ಲೇರು ರಾಹುಲ್ ಲೇರು ಸೊ ಅಕ್ಕನ ದಾದ ನನ್ನ ಫ್ಯೂಚರ್ ದಾದ ಇವೆಂಟ್ಸ್ ಮಾತ ಮಲ್ಪೇರು ಸೊ ನಮ್ಮ ಮಾತ ಒಂದು ಕುಟ್ಲದ ಆವಡು ಆಲ್ ಇಂಡಿಯಾ ಲೆವೆಲ್ ಆವಡು ಇಂಟರ್ನ್ಯಾಷನಲ್ ಲೆವೆಲ್ ಆವಡು ನಮಗೊಂದು ಎಕ್ಸ್ಪೀರಿಯನ್ಸ್ ಇಕ್ಕನೇಡ್ದವರ ಮಾತ ಜೋಕ್ಲಿಗೆ ನಮ್ಮೊಂದೇನಿದೆ ನಮ್ಮ ವಿನ್ನಾದ ಬತ್ತ ನಮ್ಮ ಕಾಂಡು ನನ್ನ ನೆಕ್ಸ್ಟ್ ಶಾಲೆಗೆ ಹೋಗಿ ಅವೇ ಅತ್ತು ಬೇತೆ ಏರು ಜೋಕ್ಲು ಉಳ್ಳೇರು ಟ್ಯಾಲೆಂಟ್ ಉಂಡು ಅಕ್ಲೆಗು ಇಂಚಿನ ನಟ್ಟು ತುಂಬರು ಒಂದು ನಮ್ಮ ಫೈನಾನ್ಷಿಯಲಿ ಹೆಲ್ಪ್ ಮಲ್ಪರ ಆಯ್ಜಿಂದಲ್ಲ ನಮ್ಮನ್ನ ದಾದ ಟೆಕ್ನಿಕಲ್ ಉಂಡು ಟ್ಯಾಲೆಂಟ್ ರೌಂಡ್ ಉಂಡು ಬಾಕಿದ ಕೂಡ ಎಂಚ ಸೆಟಪ್ ಮಲ್ಪಲ್ ಮನ್ಪುನ ಕಂಪ್ಲೀಟ್ ನಮ್ಮ ಡೀಟೇಲ್ಸ್ ಕೊಡಂಡ ಯಶಸ್ವಿನಿ ಉಳ್ಳೇರು ನವೀನ್ ಉಳ್ಳೇರು ವರ್ಷ ಉಳ್ಳೇರು ರಾಹುಲ್ ಉಳ್ಳೇರು ಸೊ ಮಕ್ಕಳು ಆರಿಯನ್ಸ್ ನನ್ನ ಈ ಕಾಂಟ್ಯಾಕ್ಟ್ ಉಂಟು ಮಾತಾಡಲಿಕ್ಕೆ ಗೊತ್ತುಂಟು ರಾಹುಲ್ ಅಂತೂ ನಮ್ಮ ತುಳುನಾಡು ಮಾಡೋದು ರಾಹುಲ್ ಎನಿ ಟೈಮ್ ತಿಕ್ಕುವೇರು ಅದೇ ಕಾಂಟ್ಯಾಕ್ಟ್ ಮಾಡ್ತಾರೆ ನಮ್ಮ ಬೊಕ್ಕ ಬೋಡಂಡ ನೆಕ್ಸ್ಟ್ ಮಾಹಿತಿ ಬೋಡಂಡ ನಿಕ್ಲಿಗೆ ಆಯ್ಕೆ ಬಗ್ಗೆ ನಮಗೆ ಕೊಡು ಪ್ರೊಡಕ್ಷನ್ ಸರಿ ಸ್ಮೈಲ್ Rinchu.